कुंभे नित्यं सावधानस्तामोस्तके सर्वमांगल्ययुक्ता सर्वमंगलमांगल्ये शिवे सर्वार्थसाधिके शरण्ये त्र्यंबके गौरी नारायणी नमोस्तुते। नमो देव्ये महादेव्ये शिवाय नमः। नमः प्रकृत्ये भद्राये नियता प्रणता स्मदा महाकाली महालक्ष्मी महासरस्वती रूपत्रयात्मिकाये श्री दुर्गाये नमः। प्रार्थनां समर्पयामि। विशेषवाद ಮಹಾತಾಯಿಗೆ ಶರನ್ನವರಾಜದ ಪರ್ವಕಾಲ ವಿಶೇಷವಾದ ದುರ್ಗಾಷ್ಟಮಿ ಇಂದ ದಿನೋಟು ವಿಶೇಷವಾದ ಆ ಮಹಾತಾಯಿನ ಪ್ರೀತ್ಯರ್ಥವಾದ ಇಂದ ದಿನೋಟು ದೇವರಿಗೆ ನವರಾತ್ರಿ ಕಲ್ಪೋಕ್ತ ಪೂಜಾದಿಗಳನ್ನು ಮಾತ ದೇವರಿಗೆ ಅರ್ಪಣೆ ಮತ್ತೊಂದು ಇಂದು ದಿನೋಟು ವಿಶೇಷವಾದ ಸೇವಾರೂಪವಾದ ಮಾತ ಆ ಭಕ್ತ ಜನಗಳಿಗೆ ಮಾತರಿಗಳ ಶ್ರೇಯಸ್ಸಾವುಡು ತನ್ಮುಖಾಂತರವಾದ ಆ ಮಹಾಕಾಲಿ ಮಹಾಲಕ್ಷ್ಮಿ ಮಹಾ ಸರಸ್ವತಿ ರೂಪತ್ರಯಾತ್ಮಿಕಾಯನ ಬುದ್ಧಿರ ಪರಿಪೂರ್ಣವಾದ ಅನುಗ್ರಹ ಒಂದು ವಿಶೇಷವಾದ ರಂಗಪೂಜೆಯನ್ನು ಮಾತ್ರ ದೇವರಿಗೆ ಅರ್ಪಣೆ ಬಂದ ಅವಾಗ ವಿಶೇಷವಾದ ಇಂಥ ಬಂದಿದ್ದೆನ್ನಗ ಶರತ್ಕಾಲೇ ಮಹಾಪೂಜಾಂ ಕ್ರಿಯತೆ ಯಾತವಾರ್ಷಿಕಿ ಅಂತ ಬಂದು ಈ ಶರದೃದು ವರ್ಗಂಜಿನ ನವರಾತ್ರಿದ ಆ ದಿನದಾನು ಮಾತ ಆ ಮಹಾತಾಯಿಯ ನಾನಾ ವಿಧವಾದ ಸ್ವರೂಪಗಳನ್ನು ಮಾತ ಆರಾಧನೆಯನ್ನು ಮಾತ ಮಂತ್ರಿಯಿಂದ ಅಂಡ ನೆಟ್ಟು ಮಾತ ಸಂತುಷ್ಟದಾಯಿನ ಆ ಅಪ್ಪ ಇಂಚಿನ ಬರ್ಪಿನಂಜಿನ ನಮ್ಗೆ ಪೂರ ಪರಿಹಾರ ಅವಾಗ ಆ ವಿಶೇಷವಾದ ಆ ದೇವಿನ ಮಾತೃಸ್ವರೂಪದ ಚಿಂತನೆಯನ್ನು ಮಾತೊಂದು ಆ ದೇವಿಗೆ ಆ ವಿಶೇಷವಾದ ಸ್ತುತಾ ಸಂಪೂಜಿತ ಪುಷ್ಪೇಹಿ ಬಂದಾಗ ಆ ದೇವಿನ ಸ್ತೋತ್ರಗಳನ್ನು ಮಾತಂತಂದಾಂಡ ಜಪ ಪೂಜಾದಿಯನ್ನು ಮಾತಂತಂದಾಂಡ ನೆಡ್ಡ ಅವರ ಆ ಸಂತುಷ್ಟರಾಗಿನ ಅಪ್ಪೆ ನಮಗೆ ಪರಿಪೂರ್ಣವಾದ ಅನುಗ್ರಹ ಪೂರ್ವಗೊಂಡ Lions English Medium High School Sacharipete is established with the motto of Education for Excellence by Munkuru Kadadale Lions Seva Trust registered, aiming to provide quality education with well-equipped laboratory, smart class, good support to sports and games. Hurry up and take your seat today. ನಮ್ಮ ಮುನ್ಕೂರು ಕಡದ ಲಯನ್ಸ್ ಸೇವಾ ಟ್ರಸ್ಟ್ ಗ್ರಾಮೀಣ ಪ್ರದೇಶದಲ್ಲಿ ಆಂಗ್ಲ ಮಾಧ್ಯಮ ಶಿಕ್ಷಣದ ಅಗತ್ಯತೆಯನ್ನು ಮನಗಂಡು ಉತ್ಕೃಷ್ಟತೆಗಾಗಿ ಶಿಕ್ಷಣ ಎಜುಕೇಶನ್ ಫಾರ್ ಎಕ್ಸಲೆನ್ಸ್ ಎಂಬ ಧ್ಯೇಯ ವಾಕ್ಯದೊಂದಿಗೆ 2006ರಲ್ಲಿ ಭಾರತೀಯ ಸಂಸ್ಕೃತಿಯನ್ನೊಳಗೊಂಡ ಆಂಗ್ಲ ಮಾಧ್ಯಮ ಪ್ರೌಢಶಾಲೆಯನ್ನು ಆರಂಭಿಸಿದೆ. ಅತ್ಯುತ್ತಮ ಕಲಿಕಾ ವಾತಾವರಣದೊಂದಿಗೆ ಉತ್ತಮ ಸೇವೆಯನ್ನು ಸಲ್ಲಿಸುತ್ತಾ ಬಂದಿದ್ದು ನಮ್ಮ ವಿದ್ಯಾರ್ಥಿಗಳು ಎಸ್ಎಲ್ಸಿಯಲ್ಲಿ 100% ಫಲಿತಾಂಶದೊಂದಿಗೆ ರಾಜ್ಯದಲ್ಲಿ ಗುರುತಿಸಿಕೊಂಡಿದ್ದಾರೆ. ತಾವೆಲ್ಲರೂ ತಮ್ಮ ಮಕ್ಕಳನ್ನು ನಮ್ಮ ವಿದ್ಯಾಸಂಸ್ಥೆಗೆ ದಾಖಲಿಸುವುದರ ಮೂಲಕ ಪ್ರೋತ್ಸಾಹಿಸಬೇಕಾಗಿ ವಿನಂತಿ.
inquiries, contact Lions English Medium High School, Sacharipete. ಗಾಡಿ ಅಂಚನೆ ಸೇವಕರಿಗೆ ಇತ್ತೆ ಪೂಜೆಗೆ ಕೊಂಡದು ಪ್ರಸಾದ ಕೊರಬೇಕು ನನಗೆ ಅವಕಾಶ ಉಂಟು. ಸೇವೆಗಾರರ ಮಾತೆಲ್ಲ ಇತ್ತೆ ಆ ಸನ್ನಿಧಾನ ಪೂಜೆ ಕೊಂಡದು ಅಂದರೆ ಆ ಮಹಾ ಪೂಜೆಗೆ ಒಟ್ಟಿಗೆ ಭಾಗವಹಿಸಿದೆ. ಮಹಾದೇವಿನ 10 ಲೀಟರ್ ಪೂಜೆ ನವರಾತ್ರಿ ಪೊರ್ಲುಡು ಕಳಸ ವಿಸರ್ಜನೆ ಮಹಾಪೂಜೆಯಾದ ಕಳಸ ವಿಸರ್ಜನಾಪನ ಒಂದು ಸಮಯ 5 ನಿಕುಲ್ಲ ಮಾತೆಲ್ಲ ಭಾಗವಹಿಸಿಕೊಂಡು ನಿಕಟಕ್ಕೇನು ಪುಟ್ಟ ಪೂಜೆ ಕುಂಕುಮ ಮಾಡ್ತೇವೆ ಪಕ್ಕ ಸೇವಾದಾರರು ಇತ್ತೆ ಪೂಜೆ ಪ್ರಸಾದ ಪದ್ಧತಿ ಒಂದು ಗಡಕೇರನ್ನು ದೀಪನ ಮತ್ತು ಹರಿವಾಣನ ಆದ
అంటే మహాపురుష ಧರಿಸಿದ ವರಹವತಾರದಿ ತರಳನು ಕಾಯ್ದಸಿ ನರಸಿಂಹಗೆ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ನಿತ್ಯ
पुण्डलीकवरद पाण्डुरङ्ग सीताकान्त स्मरण जय जय राम पार्वती पते हर हर महादेव चक्रगदा पद्मज हरे हरि हरि महिषासुरमर्दिनी जगदा श्रीमद्रमारमण गोविंद पद्मभानु समं स्मर प्रतिमं गुणपूरितोद्भुजा भोगिनं प्रीणयामो वासुदेवो देवता मंडल प्रीणयामो वासुदेवो सृष्टि संहार लीला विलासाततं पुष्टषाड् गुण्यसाद् विग्रहोल्लासिनो दुष्टनिशेष संहार कर्मोद्यत हृष्टपोष्टानुशेष्ट प्रजा संश्रयं प्रीणयामो वासुदेवं देवता मंडल खंडमंडलो प्रीणयामो वासुदेवं अक्षयं कर्म यस्मिन् वरे सर्पितं प्रक्षयं यान्ति दुःखानि यन्नामत अक्षरो योजर सर्वदेवामृत कुक्षिगो यस्य विश्वं सदा जादिकं प्रीणयामो वासुदेवं देवता मंडल खंडमंडलो प्रीणयामो वासुदेवं नंदितीर्थोरु सन्नामिनो नंदिनः संदधानः सदा नंददेवे मतिं मंदः सारुणा पांगदत्तोन्नतिं नंदिता शेषदेवादिवृन्दं सदा प्रीणयामो वासुदेवं देवता मंडल खंडमंडलो प्रीणयामो वासुदेवं गंगाधर तां त्रैलोक्य कुटुंबिनीं सरसिजां वंदे मुकुंद प्रियां प्रणतानां प्रसीदत्वं देवी विश्वार्तिहारिणी त्रैलोक्यवासिनामीड्ये लोकानां वरदा भव या देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः नमो देव्ये महादेव्ये शिवाये सदन्नमः नमः प्रगत्ये भद्राये नियता प्रणता स्मता
ಮಹಾಕಾಳಿ ಮಹಾಲಕ್ಷ್ಮೀ ಮಹಾಸರಸ್ವತಿ ರೂಪತ್ರಯಾತ್ಮಿಕಾಯೇ ಶ್ರೀ ದುರ್ಗಾಯೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಅಪ್ಪಗ ವಿಶೇಷವಾದ ಇಂಚ ಮಾತ ದೇವರು ಒಂಜಿ ಅವಕಾಶ ಜಾಸ್ತಿ ಕೊರಿಯರಿಂದ ನಂಗೆ ಆ ದೇವರನ್ನ ಪೂಜೆನ ಮಲ್ಪೊಡು ಒಂದೇ ಬಂದ್ಬಿನಿ. ಅಪ್ಪಗ ನಂಗೆ ಒಂಜಿ 10 ದಿನ ಪರ್ಯಂತರವಾದ ಆ ದೇವರನ್ನ ಸೇವೆಯನ್ನು ಮಲ್ಪೊಂಜಿನ ಯೋಗ ಭಾಗ್ಯಾದಿಲೇನು ಮಾತ ಅಪ್ಪೆ ಕರುಣಿಸಾದನು. ಅಪ್ಪಗ ವಿಶೇಷವಾದ ನಂಗೆ ಶಾಸ್ತ್ರದ ಪಂಪಿಂಚ ಅಂದಕ್ಕೆ ಅನ್ನಗ ಶರತ್ಕಾಲೆ ಮಹಾಪೂಜಾಂ ಕ್ರಿಯತೆ ಯಾಚ ವಾರ್ಷಿಕೆಯಿಂದ ಈ ಶರದೃದುಡು ಬರ್ಪಿನಂಚಿನ ಈ ಶರನ್ನವರಾತ್ರಿದ ಆ 10 ದಿನಲ ಅಂಚನೆ ಎಲ್ಲಾಂಜಿ ಪುಣ್ಯಮೆ ಮುಟ್ಟಲ ಪುರಾಣಿ ಮಹಾಲ ಅಮಾವಾಸ್ಯೆ ಹಿಡಿದು ಎಲ್ಲಾಂಜಿದ ಪುಣ್ಯಮೆ ಮುಟ್ಟಲ ಈ ಶರದ್ ವಿಶೇಷವಾಯಂಚಿನ ದಿನಕ್ಕೆ ಒಂದು ಪರ್ವಕಾಲ ಅಂದೇ ಲೆಕ್ಕ. ಅಪ್ಪಗ ಆ ಪಾಡ್ಯರ್ದು ದಶಮಿ ಮುಟ ಬೊಕ್ಕಲ ಆ ದುರ್ಗೆಗೆ ಸಂಬಂಧಪಟ್ಟನಂಚಿನ ಇಂಚಿನೊಂಜಿ ನಮ್ಮ ಆ ಒಂಜಿ ಸತ್ಕರ್ಮಲೇನು ಮಾತ ಮಲ್ತನಂದ ಅಂಡಲ ಐಡಿದ್ದವರ ಅಪ್ಪೆನ ನಂಗೆ ಪರಿಪೂರ್ಣವಾದ ಅನುಗ್ರಹ ಅವರೆಂಡು. ಅಪ್ಪಗ ಭಕ್ತ್ಯಾ ತುಷ್ಯತಿ ಕೇಶವ ಅಂದು ಭಕ್ತಿದ್ದವರ ಆರಾಧನೆ ಮಲ್ತನಂದ ಅಂಡ ಅಪ್ಪೆ ನಂಗೆ ಪರಿಪೂರ್ಣವಾದ ಅನುಗ್ರಹ ಮಲ್ಪೋಲು ಅಂದು ಲೆಕ್ಕ. ಅಪ್ಪಗ ಯಾರು ಮುರಾನ ಸ್ತುತಾ ಸಂಪೂಜಿತಾ ಪುಷ್ಪೇಹಿ ಎಂದು ಬಂದು ನಮ್ಮ ಎಡ್ಡೆ ರೀತಿದ ಪೂಟು ಮಾತ ಆ ದೇವಿನ ಅರ್ಚನೆಯನ್ನು ಮಾತ ಮಲ್ತನಂದ ಅಂಡ ಐಡಿದ್ದವರ ಅಪ್ಪೆಗೆ ಸಂತುಷ್ಟ ಆಪಣು. ಅಪ್ಪಗ ಒಂಜೊಂಜಿ ದೇವರಿಗೆ ಒಂಜೊಂಜಿ ಸುಪ್ರೀತಿ ನಂಗೆ ಗೊತ್ತು. ಅಭಿಷೇಕ ಪ್ರಿಯೋ ರುದ್ರ ಅಂದು ರುದ್ರ ದೇವರಿಗೆ ಅಭಿಷೇಕ ಅಂದು ಬಂಡೇರು. ವಿಷ್ಣು ದೇವರಿಗೆ ಅರ್ಚನಾ ಪ್ರಿಯೋ ವಿಷ್ಣು ಹೊಂದು ಎಡ್ಡೆ ರೀತಿ ಅಂಜಿನ ಸುಲಸಿದ್ದವರ ಅರ್ಚನೆ ಮಲ್ಪೊಡು ಒಂದು ಬಂಡೇರು. ಅಂಜನೆ ಗಣಪತಿಗೆ ಅನಗ ಭಕ್ಷ ಪ್ರಿಯೋ ವಿಘ್ನೇಶ ಅಂದು ఆయన ಅದು ಭಕ್ಷ್ಯ ಭೋಜ್ಯಾದುಲೇನು ಮಾತ ಅರ್ಪಣೆ ಮಲ್ತನಿಂದ ಅಂಡ ಆ ಗಣಪತಿಗೆ ಸುಪ್ರೀತಿ ಆಪಣು. ಅಂಚನೆ ದುರ್ಗೆಗಾನಗ ಸ್ತೋತ್ರ ಪ್ರಿಯೇ ಸ್ತುತಿಮತಿ ಹಿಂದೆ ಬನ್ನಿ ದೇವರಿಗೆ ಏದ ದುರ್ಗೆನ ಸ್ತೋತ್ರಲೇನು ಮಾತ ಮಲ್ಪುಡು ಸ್ತುತಿಕುಲೇನು ಮಾತ ಮಲ್ಪುಡು ಆ ದುರ್ಗೆನ ಮಾತ ಆ ದೇವಿ ಮಹಾತ್ಮ್ಯ ಅಂತ ಬಂದು ಇಂಥ ನೋಟು ಮಧ್ಯಾಹ್ನದ ಪುರ್ತುಡು ನಮ್ಮ ಆ ದೇವಿ ಮಹಾತ್ಮ್ಯ ಬಂದಿನ ಆ 700 ಆ ಸಪ್ತಶತಿ ಶ್ಲೋಕಡು ಆ ದುರ್ಗೆಗೆ ಪ್ರಿಯವಾಯಿ ನಂಜಿನ ಗುಢಾನ್ನ ಪ್ರೀತಮಾನಸ ಅಂದ್ ಇಂದಕ್ಕೆ ಅನ್ನಗ ನಮ್ಮ ವಿಷ್ಣು ದೇವರಿಗೆ ಅನಗ ಕ್ಷೀರ ಪಾಯಸ ಅಂದು ಬಂಡೇರು. ಅಂಜನೆ ಸತ್ಯನಾರಾಯಣ ದೇವರಿಗೆ ಸಪಾದ ಭಕ್ಷ್ಯ ಅಂಜನೆ ಗಣಪತಿ ದೇವರಿಗೆ ಅಷ್ಟದ್ರವ್ಯ ಅಂಜನೆ ಮೋದಕ ಇಂಚಿನ ಮಾತ ವಿಶೇಷ ಅಂದ್ರೆ. ಅವಾಗ ದುರ್ಗೆಗಾನಗ ಗುಢಾನ್ನ ಅಂದೇ ಬಂತೀರಿ ಬೆಲ್ಲದ ಪಾಯಸನೇ ವಿಶೇಷವಾಯಂಚಿನ ನೈವೇದ್ಯ ಅಂದ. ಅವಾಗ ಅಗ್ನಿಸ್ವರೂಪಡು ಇತ್ತಿನಂಚಿನ ದುರ್ಗೆಗೆ ಅನಲಾತ್ಮಿಕಾಂ ದುರ್ಗಾಂ ಅಂದ್ಬಿರ. ಅವಾಗ ಅಗ್ನಿಸ್ವರೂಪಡು ಉಪ್ಪುನಂಚಿನ ದುರ್ಗೆಗೆ ಆ ದುರ್ಗೆಗೆ ಪ್ರೀತಿ ಆಯನಂಚಿನ ಒಂಜಿ ಗುಢಾನ್ನ ಎಡ್ಡೆ ಪರಮಾನ್ನ ಆದಲೇನು ಮಾತ ಐಕ ಮಾತ ವಿಶೇಷವಾಂಚಿನ ದ್ರವ್ಯಲೇನು ಮಾತ ಸಮ್ಮಿಶ್ರ ಮಾತ ಮಲ್ತಿದ್ದು ಅವೇನು ಅಗ್ನಿ ಮಧ್ಯುಡು ಆ ದೇವಿ ಮಹಾತ್ಮ್ಯ ಬಂದಿನ 700 ಶ್ಲೋಕದ ಅವರ ನಮ್ಮ ಆ ವಿಶೇಷವಾದ ಅಗ್ನಿ ಮಧ್ಯುಡು ಆ ದುರ್ಗೆಗಳ ಅರ್ಪಣೆ ಮಲ್ದ. ಅವಾಗ ಮುರಾನಿ ದಿಂಚಿ ಇನಿ ಮುಟ 10 ದಿನ ಮುಟಲ ನಮ್ಮ ವಿಶೇಷವಾಂಚಿನ ಸತ್ಕರ್ಮಲೇನು ಪೂರ ಅಪ್ಪೆಗೆ ಅರ್ಪಣೆ ಮಲ್ತೊಂಬೈದ ಸುರೂತಾನಿ ಸ್ವಸ್ತಿ ಪಂಚಗವ್ಯ ಪುಣ್ಯಾಹವಾಚನ ಪುರಸ್ಸರವಾದ ಆದ್ಯ ಗಣಯಾಗಾದುಲೇನು ಮಾತ ಮಲ್ತೊಂದು ಅಂಜನೆ ಮೂಜಿನೇ ದಿನ ತಾನೇ ವಿಶೇಷವಾದ ಸಮಸ್ತ ಶನಿದೋಷ ಪೀಡಾ ಪರಿಹಾರಾರ್ಥಕ್ಕೋಸ್ಕರವಾದ ಮಾತ ನಮ್ಗೆ ಭಕ್ತವರ್ಗ ಗೋಕುಲ ಮಾತ ದೇವತಾನುಗ್ರಹ ಪ್ರಾಪ್ತಿಯಾವಡು ಪಂಪ್ರ ಸಂಕಲ್ಪನೆಗೆ ಒಂದು ಶನೀಶ್ವರ ವ್ರತಕಲ್ಪೋಕ್ತ ಪೂಜೆ ಅಂಜನೆ ದೇವರಿಗೆ ಆ ಮಾತಿನ ಭಕ್ತಿಯರ್ನ ಉದ್ದೇಶವಾದ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ದೇವರನ್ನ ವ್ರತಕಲ್ಪೋಕ್ತ ಪೂಜೆ ಇಂಚಿನೊಂಜಿ ಅಲಕ್ಷ್ಮಿ ಇತ್ತಿನಿಂದ ಅವು ಪೂರ ನಿರಸನವಾದ ಈ ಜಾಗಿಡ್ಲ ಅಸ್ಥಿರ ಲಕ್ಷ್ಮೀ ಪ್ರಾಪ್ತಿಯಾವಡು ಮಾತಿರಗಲ ಆ ಸತ್ಯನಾರಾಯಣ ದೇವರನ್ನ ಪರಿಪೂರ್ಣ ಅನುಗ್ರಹ ಪ್ರಾಪ್ತಿಗೋಸ್ಕರವಾದ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ದೇವರನ್ನ ವ್ರತಕಲ್ಪೋಕ್ತ ಪೂಜೆಯನ್ನು ಮಾತ ಅರ್ಪಣೆ ಮಲ್ದ. ಅಂಜನೆ ಕೋಡಿದ ದಿನೋಟು ವಿಶೇಷವಾದ ದೇವರಿಗೆ ರಂಗಪೂಜಾ ದೀಪಾರಾಧನೆಯನ್ನು ಮಾದ ದೇವರಿಗೆ ಅರ್ಪಣೆ ಮಲ್ದ. ಅಂಚನೆ ಇದ ದಿನೊಟ್ಟು ವಿಶೇಷವಾದ ಕಾಣದ ಪುಟ್ಟರು ಅಷ್ಟದ್ರವ್ಯ ಮಹಾಗಣಪತಿ ಹೋಮ ಅಂಚನೆ ಚಂಡಿಕಾಯಾಗ ಅಂಚನೆ ದಿನಾಲ ಶರನ್ನವರಾತ್ರಿದ 10 ದಿನಲ ಬಯ್ಯಗ ನವರಾತ್ರಿ ಕಲ್ಪೋಕ್ತ ಪೂಜೆ ವಿಶೇಷ ಭಕ್ತಾದಿನ ಮಾತ ಪೂತ ಪೂಜೆ ಅಂಚನೆ ವಿಶೇಷವಾದ ಮಹಾಪೂಜಾದಿలను ಮಾತ ಮಲ್ತೊಂದು ನಿತ್ಯ ನಿರಂತರವಾದ 10 ದಿನಲ ವಿಶೇಷವಾಯನಂಚಿನ ಅನ್ನದಾನಾದಿ ಸತ್ಕರ್ಮಲೇನು ಪೂರ ನಮ್ಮ ಮಲ್ತೊಂದು ಬೈದ. ಅಪಗ ಊಲ ನಾಹಂ ಕರ್ತ ಹರಿಕ್ ಕರ್ತ ಅಂದ ಊಲ ಯಾನು ಮಲ್ಪ ಎಂಕುಲು ನಡೆದ ಆಪುಣೊಂದು ಬಂದು ನಮ್ಮ ಊಲ ಜೈದಿನ ದಾನೆ ಬಂಡ ನಂಗೆ ಗೊತ್ತುಂಡು ಒಂಜಿ ಪುರ್ತುಡು ದಾಲ ಉಪ್ಪಂದಿನ ಪುರ್ತುಡು ನಮ್ಮ ಶರನ್ನವರಾತ್ರಿದ ಕಾಲುಡು ಒಂಜಿ ಆ ಸುರುತಾನಿ ಎಕಡೆ ತಾನು ಒಂಜಿ ಕಾಳೆ ಒಂಜಿ ಮಹಾಗಣಪತಿ ಹೋಮನ ಮಾತ ಮಲ್ತೊಂದು ಮುಂದುವರಿಸೋನಿತ್ತಿನ. ಅಪಕ ಈ ಜಾಗಡ್ ಈತ ಜನ ಭಕ್ತರೇನು ಮಾತ ಲೆಪುಡಾದಿರೆಂದು ಬಂದಾಗ ಅವು ಅಪ್ಪಿನ ಕಾರಣಿಕ ಅಂದ ಲೆಕ್ಕ. ಅಪಗ ಈ ಜಾಗಡ್ ಇಂಚಿನೊಂಜಿ ಭಕ್ತರನ್ನ ಹಾಕಲು ಇಷ್ಟಾರ್ಥಲೇನು ಮಾತ ಪ್ರಾರ್ಥನೆ ಮಲ್ತನಿಂದ ಅಂಡಲ ಊಲ ಅವು ಅಪ್ಪೆ ಇಜ್ಜಿಂದ ಬಂದಿದ್ದೀರಿ ಅವನು ಪೂರ ಅನುಗ್ರಹ ಮಲ್ದಿರಿ. ಐದು ಅವರ ಒಂದು ದಾಲ ನಮ್ಮ ಸಮಾಜ ಬಾಂಧವ್ಯರದ್ದು ಮಾತ ಆತಿನತ್ತು ದಾನ ಮುಂಡ ಊರುದ ಬೊಂಬಾಯಿ ಕೊಯಮತ್ತೂರು ಮೆಡ್ರಾಸ್ ಇಂಜಿನ ಮಸ್ತ್ ಕಡೆ ಹಿಡ್ದು ಮಾತ ಈ ಜಾಗಗೆ ದೇವರಿಗೆ ಮಾತ
ಅಪ್ಪಗ ನಂಗೆ ಮೂಜಿ ಗ್ರಾಮಡ್ಲ ಪೂರ ನಂಗೆ ದೇವರಿಗೆ ಪಟ್ಟು ಪರಕಿನ ಪೂರ ದೇವರು ತರ್ಪಡಾದಿರು ಅಪ್ಪಗ ಆ ದೇವರು ಎಂಜಗೆನ್ನಗ ನಮ್ಮ ಖಾಲಿ ಬೋದು ಮಾತಿರನ್ನು ಆಹ್ವಾನ ಮಲ್ಪು ಮಾತ್ರ ಅಪ್ಪಗ ದೇವರಿಗೆ ಬೋಡ್ತಿರಂಜಿನ ಸೊತ್ತುಲೇನ ಪೂರ ಆ ದೇವರು ಈ ಜಾಗಗೆ ತರ್ಪಡಾದಿಗೆ ತೊಂದಿರು ಅಪ್ಪಗ ನೆತ್ತ ಪುಣ್ಯ ನಂಗೆ ಮಾತ್ರ ಮಾತಿರೆಗಳ ಉಂಡು ಅಪ್ಪಗ ನಮ್ಮ ಊಲ ಮೂಲ ಸತ್ಕರ್ಮ ಮಲ್ಪನಾಗ ಪ್ರತಿಯೊಂಜೇಕಲ ಮಾದ ಕೆಲಸ ಆವಡು ಅಂಡ ಒಂದು ಸುಲಭ ಇಲ್ಲತ್ತಿಗೆ ಎಂಜಗೆನ್ನಗ ಮಲ್ಲ ಪ್ರಸಾದಲ ಪ್ಯಾಕ್ ಮಲ್ಪಡು ಪೂಜೆಲ ಮಲ್ಪಡು ಅಭಿಷೇಕ ಎನ್ನನೇ ಕೆಲಸ ಅಂತ ಬಂದು ಈ ರೀತಿ ಎಲ್ಲ ಜೋಕುಲು ಹಿಡಿದು ತರಬೇ ಮಾತೇರ್ಲ ಒಂಜಿ ಪೂಜೆ ಆನಂದ ಅಂಡ ಆಕಲು ಬಾಜನ ದೆಕ್ಕುನು ಆಕಲು ಬಾಜನ ದೆಕ್ಕುವೇರು ಕ್ಲೀನ್ ಮಲ್ಪುನು ಆಕಲು ಪ್ರಸಾದ ರೆಡಿ ಮಲ್ಪುನು ಪೂ ಕಟ್ಟುನು ಪೂರ ಅವಾಗ ಈತು ಮಾದ ದೇವರಿಗೆ ನಿತ್ಯ ನಿರಂತರವಾದ ಅಲಂಕಾರ ಮಲ್ಪಡು ಅಂಡಲ ಒಂಜಿ ದಿನಲ್ಲ ನಮ್ಮ ಅಂಗಡಿದ ಪೂ ಕಂತದ ದೇವರಿಗೆ ಅಲಂಕಾರ ಮಲ್ಪುಜಿ ಅವಾಗ ದೀಪಣ್ಣಗ ಗೋವಿಂದ ಸಾಹಿತ್ಯರ ಒದಗವರೆ ಸಾಧ್ಯ ಉಂಡವನು ಎನ್ನಿದೆ ಎಂದಾಡ ಕಲ್ಪೋಕ್ತ ದ್ರವ್ಯ ನಿಕಲು ಮಾತಿರಲ ಕೇನ್ಲೆ ಈ ಕುಂಡಡು ಏತ ಬಗೆ ತನಗಳು ಸಾಹಿತ್ಯ ಪಾಡ್ದ ಬಂಡ ಬಿಳಿ ಸಾಸಿವೆ ಎಳ್ಳು ಸಾಸಿವೆ ತಕ್ಕೋಳ ಜಾಯಿಕಾಯಿ ಲವಂಗ ಪಚ್ಚೆ ಕರ್ಪೂರ ಗಂಧದ ಹುಡಿ ಪಂಚಾಮೃತ ಹಾಲು ಮೊಸರು ತುಪ್ಪ ಜೇನು ಸಕ್ಕರೆ ಬಾಳೆಹಣ್ಣು ಸಿಹಾಳ ಹಾಲು ಮೊಸರು ನಮ್ಮ ಕೈಟ್ ಮಲ್ಪರು ನನ್ನ ಮಿತ್ತಗಿಲ ಭಟ್ರು ಪಂಡ್ಲೆಕ್ಕನೆ ನಮ್ಮಡ ಮಿತ್ತ ನಿಕಲ್ನ ಮಾತ ವಸ್ತುನಿಲ್ಲ ದೇವರೇ ಸಮರ್ಪಣ ಮಲ್ತಿನಡೆಗೆ ದೇವರೇ ನಿಕ್ಲಿಗೆ ಪರಿಪೂರ್ಣ ಅನುಗ್ರಹ ಮಲ್ತಿನ ಮೇಲ್ಕಾಲ ಸಹಕಾರ ಕೊರ್ಪಿನಡೆಗೆ ಕೊಡಗಡು ಪಂಡ ಕೇನ್ನೊಂಡೆಗೆ ನಿಕ್ಲಿಗೆ ಆರೋಗ್ಯದವಡು ಉದ್ಯೋಗದವಟ್ಟೆ ಮಹಾಪೂಜೆ ಬೇಕ ಅನ್ನ ಸಂತರ್ಪಣೆ ಉಂಡು ಚಂಡಿಕಾಯಗದ ಅವೇನು ನಿಕ್ಕಲು ಮಾತ್ರ ಪ್ರಸಾದ ಮಾತೆರ್ಲ ಪ್ರಸಾದ ಪೊಡ್ಡು ನಿಕಲು ಗೆತ್ತನೋಡು ಪಂಡು ಕೇನೋ ನಡೆಕೆ ಎಂಕಲೆಕ್ಕೆ ಕಲಶ ವಿಸರ್ಜನೆ ಕಟ್ಟಲೆ ಉಂಟು ಅವು ಆಯ್ಬಕ್ಕ ಎಂಕಲು ವಿಸರ್ಜನೆ ಪೂಜೆ ಆಯ್ಬಕ್ಕ ವಿಸರ್ಜನೆ ಆದು ಅನ್ನ ಸಂತರ್ಪಣೆಗೆ ತನ್ನುವ ನಿಕಲು ಮಾತೆಲ್ಲ ತೀರ್ಥ ಪ್ರಸಾದಕ್ಕೆ ತಂದು ಅನ್ನ ಸಂತರ್ಪಣೆ ಪೋಡು ಬಂಡಿಕಲ್ಡ ಕೇನೋ ನಡೆಕೆ ಪೂತ ಪೂಜೆ ಕುಂಕುಮಾರ್ಚನೆ ಸೇವೆದಾರರು ಸುರುಕು ಬತ್ತ ಪ್ರಸಾದಕ್ಕೆ ತಂದು ನಮ್ಮ ಸನ್ನಿಧಾನ ಬತ್ತದ್ದು ಎಂಕಲ್ನ ಪೂಜೆ ಪುರಸ್ಕಾರದ ಮಾತರ ಬಿಂದೆಲ್ಲ ಸವಿಸ್ತಾರವಾಡದು ಹಲ್ಲಿಡ್ದು ಡಿಲ್ಲಿ ಮುಟ್ಟ ಅವೇನು ಒಂಜಿ ತೂಪ್ ಎಂಕನ ಒಂಜಿ ಸಂಘಟನೆದ ಆನೆ ಒಂದೇತ ಪೂಜೆದಲ್ಲ ದುರ್ಗಾ ನಮಸ್ಕಾರ ಪೂಜೆದಲ್ಲ ಅನೆ ಎಂಚನೆ ಈ ಕೋಡೆ ಇನಿ ಬತ್ತದು ಮಾತೆಲ್ಲ ಮಾತೆರೆಗಳ ತೂಪು ಲೆಕ್ಕ ಒಂಜಿ ವ್ಯವಸ್ಥೆ ಮಲ್ತದೆ ಈ ಕ್ಷೇತ್ರದ ಬಗ್ಗೆ ದಾದಾಪನ ಬಂದು ಏರಿಗಳ ಗೊತ್ತಿದ್ರೆ ಗೊತ್ತು ಮಲ್ಪೈನಕಲು ನಮ್ಮ ತುಳುನಾಡು ವಾರ್ತೆದಕಲು ನಂಜನೆ ಮಾತೆರೆಗಳ ದೇವರ ಅನುಗ್ರಹ ಮಲ್ಪಕ್ಕೆ ಅಕಲ್ನಗಲ ಎಂಕ ಈ ಸನ್ನಿಧಾನ ಅಕುಲ್ಲ ಸನ್ನಿಧಾನ ಬರ್ತದೆ ಈ ಸೇವೆ ಮಲ್ತಿ ನಡೆಕೆ ಅಕಲೇಕಲ ದೇವರ ಅನುಗ್ರಹ ಮಲ್ತದೆ ಮೇಲ್ಕಾಲಕ್ಕಲು ಎಂಕಲು ಇಂಚನೆ ಪೊರ್ಲುಡು ಮಾತೆರೆ ಒಟ್ಟುಗಳು ನಿಕ್ಕಲ್ಲ ಒಮ್ಮಕಾಯ್ತು ಇಂಚನೆ ಪೊರ್ಲುಡು ಮಲ್ಪಾಡಕ್ಕೆ ನಕಲೇಕಲ ನಿಕ್ಕಲೆಕ್ಕಲ ದೇವರ ಅನುಗ್ರಹ ಮಲ್ಪಾಡು ನಿಕ್ಕಲ್ನ ಈ ತುಳುನಾಡು ವಾರ್ತೆ ತುಳುನಾಡಕ್ಕೆ ಮಾತ್ರತ್ತು ಕರ್ನಾಟಕ ಮಾತ್ರತ್ತು ಇಡೀ ದೇಶಡು ಬೆಳಗಾವಿಗೆ ಮಹಾತಾಯಿ ಅನುಗ್ರಹ ಮಲ್ಪಡಿಕೆ ನಿಕ್ಲೇಕಲ ಧನ್ಯವಾದ ಪಂಪಿನಗಳಿಗೆ ನಿಕಲು ಸಮಯಕ್ಕೆ ಸರಿಯಾದ ಬರ್ತದೆ ಮಾತಾ ವ್ಯವಸ್ಥೆ ಮಾಡ್ತಾರೆ.
ದರ್ಶನ ಮಾಡುವಂಥ ಕ್ಷೇತ್ರದ ಜಾಣಿಕೆ ನಾಮದ ಪ್ರಸಿದ್ಧಿಯ ಬೆಳಕು ಬರೋದುಂಟು ಸಿಬ್ಬಂದಿ ದೇವಸ್ಥಾನಗಳು ನವರಾತ್ರಿ ಉತ್ಸವ ಬಗ್ಗೆ ಸಮ ಕಡ ಮಾತ ಪುರ್ಲು ನಮದು ಪಡಿ ಗೆತ್ತೊನ್ನಾಗ ಆಡಿ ಮತ್ತೆ ಪಡಿ ಅಗ್ನೇಕ್ರಿ ಪಡು ಮಾತಿರ ಮಟ್ಟ ಕೊರ್ತುಂಡು ಕೊರ್ತಿಂಡ ನನ್ನ ವಿತ್ತಿನ ಕ್ಷೇತ್ರ ಕಡಾರ್ ಪುಡುಪುನ ವ್ಯವಸ್ಥೆ ಎಂಕಲು ಮಲ್ಪುವ ಐಕಲ ಮಲ್ಪುವ ಪಂಪಿನಕ್ಕೆ ಎಂಕಲು ಕಲಶ ವಿಸರ್ಜನೆಕ್ಕಿಂತ ಆ ಶುಭ ಸಮಯಕ್ಕೂ ಈಗ ಕಲಶ ಪಡು ಮಾತಿರ ಮಟ್ಟ ಕೊರ್ತುಂಡು ದೇವಸ್ಥಾನಗಳು ನವರಾತ್ರಿ ಉತ್ಸವ ಬಗ್ಗೆ ಸಹಕಾರ ಮಲ್ತಿರೇಕ್ ಮಾತಿರೇಕ್ಲ ದೇವರು ಅಕಲಿಕ್ಕೆ ಅನುಗ್ರಹ ಮಲ್ಪಡ ಪಂಪಿನೇಕ್ 10 ದಿನದ ನವರಾತ್ರಿ ಪೂಜೆ ಎಂಕಲು ಈ ರೀತಿ ಮಲ್ಪ ಬಂದು ಎಂಕಲು ಅವೇನು ಮನಸ್ಸಿರಲ್ಲ ಎನ್ನದ ಮಾತಿರನ ಸಹಕಾರ ತಿಕ್ಕಿನ ಕೊಯಂಬತ್ತೂರು ಪತ್ತಿನ ಬೆಂಗಳೂರು ಪತ್ತಿನ ಬೊಂಬೈಡು ಪತ್ತಿನ ನಮ್ಮ ಕಡನಲ್ಲೇ ಪಾಲಡ್ಕ ಅಂಚನೆ ಬೋಳ ಕಾಂತಾವರ ಮಟ್ಟ ಈ ಗ್ರಾಮದ ಮಾತೆಲ್ಲ ಸೇರಿದು 10 ದಿನದ ಆ ಕಾರ್ಯಕ್ರಮಕ್ಕೂ ಮಹಾತ ಮಟ್ಟಕ್ಕೆ ಸಹಕಾರ ಅನ್ನ ಸಂತರ್ಪಣೆಗೂ ಪೂಜೆದ ಬಗ್ಗೆ ಆಡು ಮಾತ ಪುರ್ಲು ನಮ್ಮ ಭಟ್ರ ಪ್ರಾರ್ಥನೆ ಮಲ್ತಿನೇಕ್ ಸರಿಯಾದ ನಂಗೆ ಒಂದು ಅನುಗ್ರಹ ಆಂಡ ಪಂಪಿನೇಕ್ ಒಂದು ನಿದರ್ಶನ ಐಟು ಬಂಡ ದೇವರ ಅನುಗ್ರಹ ಆಂಡ ಪಂಪಿನೇಕ ಎಂಕಲಿಗೆ ಅನ್ನ ಸಂತರ್ಪಣೆ ಅವು ಎಂಚೆ ಹೋದಾಗ ಪಂಪಿನೇಕ ಅಕ್ಷಯಾದ ಬತ್ತನಕ ನೆಕ್ಕ ದೇವರ ದಯ ಎಂಕಲಿಗೆ ಮಾತ ಒಂದು ಭಕ್ತಿ ಕೊರನೆ ಮನಸ್ಸದ ಆತನು ಎಂಚನೆ 10 ದಿನದ ಕಾರ್ಯಕ್ರಮ ಅಲ್ಲ ಅವು ಒಂದು ಥರದ ಒಂದು ತೊಂದರೆ ದಾಂತೆ ಮಾತ ಮಟ್ಟಕ್ಕಿಲ್ಲ ಒಂದು ವನಸ್ಥಡೆ ಆಡು ಪೂಜೆದೋಡು ಆಡು ಮಾತ ಆಯಾಯ ಸಮಯಕ್ಕೆ ಆಪನ ಪೂಜೆ ಆ ಸಮಯಕ್ಕೆ ಸರಿಯಾದ ಹಿಂಗೆ ಕಲಸದ ಜನಕನೇ ಎಂಕಲು ಒಂದು ಸ್ವಲ್ಪ ಈತೇ ಸಮಯಕ್ಕೆ ಎಂಕಲು ದೇವರ ಪೂಜೆ ಮಲ್ಪುವ ಈತೇ ಗಂಟೆಗೆ ಸಮಯಕ್ಕೆ ಎಂಕಲು ಆ ಮಾತ ವ್ಯವಸ್ಥೆ ಮಲ್ಪ ಬಂದಾಗ ಆಯಾ ಸಮಯಕ್ಕೆ ಸರಿಯಾದ 10 ದಿನಲ ಬುಡಂದನಕ್ಕೆ ಒಂದು ಆ ವ್ಯವಸ್ಥೆ ಮಲ್ತಾರೆ ಬಂಡ ಅವು ನಮಾಡೋದು ಮಲ್ತಿನತ್ತು ಭಟ್ರು ಅವೇನು ಹೊರತು ಸರಿಯಾದ ದೇವರೇ ಸಮಯಕ್ಕೆ ಹೂವು ಮಲ್ಪಡು ಬಂಡಕ್ಕೆ ಆರ ಐಕ್ ಸರಿ ದೇವರೇ ಕಾರ್ಯಕ್ರಮ ಸರಿಯಾದ ಪನ್ನಿನಡೆಗೆ ಮಾತೆಲ್ಲ ಸಮಾಜದ ಐಕ್ ಮತ್ತು ಕಷ್ಟಪಡ್ದು ಆ ಮಲ್ತಿನಕ್ಕೆ ಎಂಕಲು ಮಲ್ತಿನ ಪೂಜೆ ಮಲ್ತಿನ ಒಂಜಿ ಸಾರ್ಥಕತೆಗೆತನ ಇತ್ತೆ ನೆಮ್ಮದಿ ಎಂಕಲು ಒಂಜಿ ತರೆ ಒಂದು ಪುದೇತಿನ ಜಾಲೆ ಚಿತ್ತ ಜಾದ ಅನುಭವ ಆಂಡ್ ಅಂಚಿನ ಮತ್ತು ಕ್ಷೇತ್ರ ಮತ್ತು ಸಹಕಾರ ಕೊರನೆಕೆಲ್ಲ ಎಂಕಲಿಗೆ ಪಟ್ಟು ಬರೋಕ್ಕೆಲ್ಲ ಬತ್ತಿ ನೀಟದ ಹತ್ರ ಎಂಕಲು ಮಸ್ತ್ ಒಂದು ಸಹಕಾರ ಆಂಡ್ ಅಂಚಿನ ಮೇಲ್ಕಾಲಕ್ಕೂ ಈ ನವರಾತ್ರಿ ಉತ್ಸವಕ್ಕೂ ಅಕಲ ಸಹಕಾರ ಇಂಚೆನೆ ಒಪ್ಪಡು ಅಗಲಿ ಮಾತ ದೇವರ ಪೊರ್ಲುಡು ನಮ್ಮ ನಾಡಪಡ ಪಣಪಿನ ನಡೆಕ್ಕೆ ಈ ವಿಸರ್ಜನದ ಪರ್ವ ಕಾಲಡು ಅಕಲಿನ ಮಾತೆಲ್ಲ ಅಕಲು ಕೊರನೆ ಸಹಕಾರ ಮನಸ್ಸು ಏನು ನಡೆಕ್ಕೆ ದೇವರ ಅಕಲಿಗೆ ಪೊರ್ಲುಡು ನಡಪಡ ಪಣಪಿನೇಕ್ರಿ ಪಡು ಮಾತಿರ ಮಟ್ಟ ಕೊರ್ತುಂಡು ಕೊರ್ತಿಂಡ ನನ್ನ ವಿತ್ತಿನ ಕ್ಷೇತ್ರ ಕಡಾರ್ ಪುಡುಪುನ ವ್ಯವಸ್ಥೆ ಎಂಕಲು ಮಲ್ಪುವ ಐಕಲ ಮಲ್ಪುವ ಪಣಪಿನೇಕ್ಕೆ ಎಂಕಲು ಕಲಶ ವಿಸರ್ಜನೆಕ್ಕಿಂತ ಆ ಶುಭ ಸಮಯಕ್ಕೂ ಈಗ ಕಲಶ ಗೋವಿಂದ ದೇವಿ ಚರಣಾನಂದಕ್ಕೆ ಗೋವಿಂದ ಗೋವಿಂದ ದೇವಿಯ ಚರಣಾನಂದಕ್ಕೆ ಗೋವಿಂದ ಗೋವಿಂದ ದೇವಿ ಚರಣಾನಂದಕ್ಕೆ ಗೋವಿಂದ ಗೋವಿಂದ ಶ್ರೀ ಸುಬ್ರಹ್ಮಣ್ಯ ದೇವರ ಪಾದಾನಂದಕ್ಕೆ ಗೋವಿಂದ ಗೋವಿಂದ
Lions English Medium High School, Sacharipete is established with the motto of Education for Excellence by Munkuru Gadandale Lions Seva Trust registered, aiming to provide quality education with well-equipped laboratory, smart class, good support to sports and games. Hurry up and take your seat today. ನಮ್ಮ ಮುನ್ಕೂರು ಕನ್ನಡ ಲಯನ್ಸ್ ಸೇವಾ ಟ್ರಸ್ಟ್ ಗ್ರಾಮೀಣ ಪ್ರದೇಶದಲ್ಲಿ ಆಂಗ್ಲ ಮಾಧ್ಯಮ ಶಿಕ್ಷಣದ ಅಗತ್ಯತೆಯನ್ನು ಮನಗಂಡು ಉತ್ಕೃಷ್ಟತೆಗಾಗಿ ಶಿಕ್ಷಣ ಎಜುಕೇಶನ್ ಫಾರ್ ಎಕ್ಸಲೆನ್ಸ್ ಎಂಬ ಧ್ಯೇಯ ವಾಕ್ಯದೊಂದಿಗೆ 2006ರಲ್ಲಿ ಭಾರತೀಯ ಸಂಸ್ಕೃತಿಯನ್ನೊಳಗೊಂಡ ಆಂಗ್ಲ ಮಾಧ್ಯಮ ಪ್ರೌಢಶಾಲೆಯನ್ನು ಆರಂಭಿಸಿತು. ಅತ್ಯುತ್ತಮ ಕಲಿಕಾ ವಾತಾವರಣದೊಂದಿಗೆ ಉತ್ತಮ ಸೇವೆಯನ್ನು ಸಲ್ಲಿಸುತ್ತಾ ಬಂದಿದ್ದು ನಮ್ಮ ವಿದ್ಯಾರ್ಥಿಗಳು
ಎಸ್ಎಲ್ಸಿಯಲ್ಲಿ 100% ಫಲಿತಾಂಶದೊಂದಿಗೆ ರಾಜ್ಯದಲ್ಲಿ ಗುರುತಿಸಿಕೊಂಡಿದ್ದಾರೆ. ತಾವೆಲ್ಲರೂ ತಮ್ಮ ಮಕ್ಕಳನ್ನು ನಮ್ಮ ವಿದ್ಯಾಸಂಸ್ಥೆಗೆ ದಾಖಲಿಸುವುದರ ಮೂಲಕ ಪ್ರೋತ್ಸಾಹಿಸಬೇಕಾಗಿ ವಿನಂತಿ. Contact Lions English Medium High School, Sacharipete.